ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚು ಎಲ್ಲರೂ ಮಾತಿರಲ್ಲ ಸೌಖ್ಯನೇ ಯಾರಂತೂ ಮಸ್ತ್ ಸೌಖ್ಯಲ್ಲ. ಈತ ಟೆಂಪಲ್ಗೆ ಬಿದ್ದಾಡ್ನಿ ಟೈಮ್ ಬರ್ತದೆ 6 ಗಂಟೆ ಅಂಡ್ ಸೊ ಪಕ್ಕ ಪಿದಾರ್ದು ಸಿಂಪಲ್ ಅದು ರೆಡಿ ಅದು ಮೂಲೆ ದೇವಸ್ಥಾನ ದಾಸ್ ದೂರ ಇಜ್ಜಿ ಅಂಚದು ಪಿದಾರ್ದು ರೆಡಿ ಅದು ಪಿದಾರ್ದು ಒಂಜಿ ಲಾಗ್ ಮಲ್ಪುಗ ಬಂದಾಂಡು ಅಂಚದು ಲಾಗ್ ಸ್ಟಾರ್ಟ್ ಮಲ್ದಿನಿ. ಸೊ ಇತ್ತೆ ಪಿದಾಡ್ನಿ ನಮ್ಮ ನೆಕ್ಸ್ಟ್ ಟೆಂಪಲ್ ಹೋದು ಅಲ್ಲಿ ಪಡ್ದು ಊರು ಪಿದಾಡ್ನಿ. ಸೊ ಇನ್ನು ಲಾಸ್ಟ್ ಡೇ 3 ಡೇಸ್ಗೆ ಬರ್ತೀನಿ. ಎಂಚ ಟೈಮ್ ಸ್ಪೆಂಡ್ ಅನ್ನಂದಿಜ್ಜಿ ಹಿಂಗೆ ಖಾಲಿ ಹುಷಾರಿಪ್ಪಂದನೇ ಟೈಮ್ ಪೋಡ್ನೆಟೆ ಇನ್ನು ಒಂಚೂರು ಸೌಖ್ಯ ಅಲ್ಲೇ ಅಂಡ ನಮ್ಮ ಇನ್ನು ರಿಟರ್ನ್ ಪೋಪುನ ಟೈಮ್ ಬರ್ತಂಡು ಅಂಚದು ಪಿದಾಡ್ನಿ ಮೂಲಿಯೇತ್ ರೆಡಿ ಅಂಡಲ್ಲ ಆತಿ ಜಾಸ್ತಿ ರೆಡಿ ಯಾರೋ ಹೋಗ್ತಿದ್ದೆ ಪಂಡ ಕಾರಡು ಪೂರ ಪೋನಕ್ಕೆ ಫುಲ್ ಹೋಗ್ಕೊಂಡು ಹೋಗ್ಕಂದಿದ್ರೆ ಹರ್ಕೊಂಡು ಕಾರಡು ಐಕೆದಲ್ಲ ರೆಡಿ ಆಪ್ನಿಜ್ಜಿ ಸಿಂಪಲ್ ಅದಿಪ್ಪನು ಇನ್ನೇ ಚೂಡಿದಾರ್ ವಾಡ್ನಿ ಮರಳಿ ಪೂರ ಡೆಸ್ಟ್ ಟಾಪ್ ಪೂರ ಮಾಡ್ದಿತ್ತಾನ ಟೆಂಪಲ್ ಪೌಡರ್ ಉಂಡು ಬಂದು ಮಂచి ರೆಡಿ ಡ್ರೆಸ್ ಮಾಡಿ ಓಕೆ ಗೈಸ್ ಯಾನ್ ಸಿಕ್ಕು ಅದಂಡಲ್ಲ ಪ್ಲೇಸಸ್ ಇತ್ತಂಡ ಕವರ್ ಮಲ್ಪುವೆ ಇಚ್ಚಿಂದಂಡ ಇಲ್ಲ ಪೋ ಸಿಕ್ಕು ಟಾಟಾ ಇಡ್ಲು ಒರ್ತಿದ್ದಿತ್ತು ಜೋಲಿ ಹೆಚ್ಚು ಹೋಗಿ ಜೈದೆ ಬಂಡೆ ಇಡೀ ಬೆಡ್ ಎಂಕಿ ಫುಲ್ ಜೋಲಿ ಹಿಡಿದಿದೆ. ಮುರಳಿಪುರ ಅಕ್ಕ ಇತ್ತೇರೆ ನುಟ್ಟುಗು ಕೋಡೆ ಹಸ್ಬೆಂಡ್ ನುಟ್ಟು ಪೋಯಿರು. ಸೊ ಅರ್ನ ರೂಮ್ ಹಿಡಿತೇರೆ ಅಂಚದು ಯಾನು ಮೋಜೆ ತಗೊಂಡೆ ಶೋಕಂಡು ಹೊರ್ತಿ ಫಸ್ಟ್ ಹೊರ ಹೊಡಿಯಂಡು ಬೊಕ್ಕ ಜೆತ್ತೆ ಆರಾಮಸೆ. ಹಾಯ್ ಗೈಸ್, ನಮ್ಮ ಫಸ್ಟ್ಗೆ ಪೋಯಿನಿ ಕೊಲ್ಲಾಪುರ ದೇವಸ್ಥಾನಕ್ಕೆ. ಲಕ್ಷ್ಮೀ ದೇವಿ ನೆಲೆ ನಂಚಿತ್ನ ಒಂಜಿ ದೇವಸ್ಥಾನ ಅಂಚಾದ ನಮ್ಮ ಕೋಡೆ ಎಸ್ಟರ್ಡೇ ನೈಟ್ ಪೋದಿತ್ತ ಈ ಕ್ಲಿಪ್ಪಿಂಗ್ಸನ್ನು ನೆಕ್ಸ್ಟ್ ಪಾಡ್ವೆ ಅನ್ನೆ ತೊಟ್ಟಿಗೆ ಆ್ಯಡ್ ಮಲ್ತಿಪ್ಪೆ. ಸೊ ಈ ದೇವಸ್ಥಾನ ಬರ್ತದೆ ಲಕ್ಷ್ಮಿ ಫಸ್ಟ್ಗೆ ನೆಲೆ ಆಯ್ನಂಚಿತ್ನ ಒಂಜಿ ಪ್ಲೇಸ್ ಉಂದು ಐಡ್ ಬೊಕ್ಕ ಇಂಕಲ್ ನೈಟ್ ಮಸ್ತ್ ರಶ್ ಇತ್ತು ನಂಚ ಅದು ಉಲಾಯ್ ಪೋದಿತ್ತೀಚ ಪಂಡ ಇಂಕೊಲ್ ಪೋತಿನ ದಿನ ಶುಕ್ರವಾರ ಆದಿತ್ತಂಡು ಅಂಚದು ನೆಕ್ಸ್ಟ್ ದಿನ ಪೋಕ ಪಂದು ಶನಿವಾರ ಪೋದಿತ್ತ ಕಾಂಡೆನೆ ಲಕ್ಕದು ಒಂತೆ ಜನಲ ಕಮ್ಮಿ ಇತ್ತಂಡು ಒಂದು ಮೊರಣಿ ನಮ್ಮ ನೈಟ್ ಪೋತಿನ ಅಂಚಿತ್ನ ಒಂಜಿ ವ್ಯೂ ತೂನಂಗ ನಿಕ್ಲೆ ಗೊತ್ತಾವು ಏತ್ ರಶ್ ಉಳ್ಳೇರು ಪಂದು. ಸೊ ಇಂಕ ಲಾಗ್ಲ ಎಡಿಟ್ ಮಲ್ಪೆರತ್ತೆ ಟೈಮ್ ತಿಕ್ಕೊಂದು ಇಜ್ಜಾಂಡು ಅಂಚದು ಒಂತೆ ಲೇಟ್ ಬರೋನುಂಡು ವಿಡಿಯೋಸ್ ಒಂದು ಅಡ್ಜಸ್ಟ್ ಮಂತೊಲ್ಲೆ. ಸೊ ಲಕ್ಷ್ಮೀ ದೇವಸ್ಥಾನ ತೂದು ಮಸ್ತ್ ಖುಷಿ ಆ್ಯಂಡ್ ಅಲ್ಪ ಪೂಜೆ ಅಂಚನೆ ದೇವಿಗೆ ಸ್ಯಾರಿ ಪೂರ ಕೊರಿಯ ಅಂಚದು ದಾದ ಎನ್ನದಿತ್ತಂಡಲ ಮುಲ್ಪ ನೆರವೇರುಂಡು. ನೆಟ್ಟ ನನಲ ರಿನೋವೇಷನ್ ಅವೊಂದು ಮತ್ತು ಅವೊಂದುಂಡು ದೇವಸ್ಥಾನದ ಜಾಸ್ತಿ ವೀಡಿಯೋಸ್ ಪೂರ ಗೆಪ್ಪರ ಆಪುಜಿದೆ ಪಂಡ ವೀಡಿಯೋಸ್ ಪೂರ ಅಲೌಡ್ ಇಜ್ಜಿ ನೆಟ್ಟೆ ಕೆಲವು ಜನಕ್ಕೆ ಪಿದಾಯ್ಡ್ದು ತೂದು ಪೋಪುನ ಅವಕಾಶಲು ಉಂಡು. ಲಕ್ಷ್ಮೀದೇವಿನ ಮುಖ ದರ್ಶನ ಮಂತದ್ಲ ಪೋಲಿ ಬೋಡುಂದಂಡ ಇಜಿಂದಂಡ ಡೀಪಾದ ತೂಪುನಗ್ಲೆ ಉಲಾಯಿ ಪೋದ್ಲ ತೂವೋಲಿ. ನೆಕ್ಸ್ಟ್ ನಮ್ಮ ಪೋಯಿನಂಚಿತ್ನ ದೇವಸ್ಥಾನ ಬತ್ತದ ಜ್ಯೋತಿಬಾ ಟೆಂಪಲ್ ಪಂದು ಉಂದು ಮಸ್ತ್ ಫೇಮಸ್ ಒಯ್ಕ್ ಓ ದೇವರಿಗೆ ಪಂಡ ಬ್ರಹ್ಮ ಶಿವ ಅಂಚನೆ ವಿಷ್ಣುದ ಅವತಾರ ಅಂದ್ ಪನ್ಪೆರು. ನೆಟ್ಟೆ ಫುಲ್ ಆಫ್ ಪಿಂಕ್ ಕಲರ್ ಉಂಡು ಪಂಡ ದೇವಸ್ಥಾನ ಫುಲ್ ಪಿಂಕ್ ಅದೇ ಉಂಡು ಮುಲ್ಪ ಗಂಧಲಾತೆ ಪಿಂಕ್ ಕಲರ್ ಪಂಡ ಹೋಲಿ ಕಲರ್ ಇಪ್ಪುಂಡತ ಪಿಂಕ್ ಜಾಸ್ತಿ ಇಪ್ಪುಂಡ್ಗೆ ನನ್ನಲ್ಲ ಬಟ್ ಈ ಟೈಮ್ ಇಡುವಂತೆ ಬರ್ಸತ್ತ ಅಂಚದು ಕಲರ್ ಪೂರ ಪೋತುಂಡು ದೇವಸ್ಥಾನ ಇಡೀ ಫುಲ್ ಪಿಂಕ್ ಕಲರೇ ಇಪ್ಪುನಗೆ ಒಂದು ಮಹಾರಾಷ್ಟ್ರದ ಒಂಜಿ ಫೇಮಸ್ 3129 ಅಡಿ ಎತ್ತರ ಇಪ್ಪುನಂಚಿತ್ನ ಸಹ್ಯಾದ್ರಿ ಬೆಟ್ಟದ ಮೇಲೆ ಇಪ್ಪುನ ಒಂಜಿ ದೇವಸ್ಥಾನ ಒಂದು. ಸೊ ಮುಲ್ಪ ಬತ್ತಿನ ನಾಯಿಲ್ ಮುಲ್ಪ ಇಪ್ಪುನ ನಾಯಿಲು ಹೈಯೆಸ್ಟ್ ಉಲ್ಲೆ ನೆಟೆ ನಾಯಿಲು ಎಗ್ಲ ಪೂರ ಇಂಚಿತ್ನ ಹೋಲಿ ಪೂರ ಕಲ್ಲರ್ ಪೂರ ಪಾಡ್ದು ಅಕಲೊಟ್ಟುಗು ಸೆಲ್ಫಿ ದೆಪ್ಪುನ ಫೋಟೋಸ್ ದೆಪ್ಪುನ ಉಂದು ಪೂರ ಮಲ್ಪೇರು. ಮೂಲ ದೇವಸ್ಥಾನದ ಉಲಾಯಿ ಪೂರ ನಾಯಿನ್ ಪೂರ ಅಲೋ ಮಲ್ಪೇರು ಎಂಕ ಅವೊಂಜಿ ವಿಶೇಷ ಆಯ್ನ ದಾಲ ಒಂಜಿ ಪ್ರಾಣಿ ಅಂಚೆ ಇಂಚ ಪಂದ ಭೇದ ಭಾವ ಇಜ್ಜಿ ಒಂಜೆ ಲೆಕ್ಕ ಉಂಡು ಬೊಕ್ಕ ಮೂಲ್ ಹೈಯೆಸ್ಟ್ ನಾಯಿಲ್ ಪೂರ ಉಲ್ಲೆರ್ ಎಂಕಂತ ತೂದು ಮಸ್ತ್ ಖುಷಿ ಆಂಡ್ ಎಂಕ್ಲಿಲ್ಲದ ನಾಯಿನ್ ಎನ್ನುಂಡು. ನೆಕ್ಸ್ಟ್ ನಮ್ಮ ಪೋದು ಪೂಗೆ ತೊಂದು ಅಕ್ಕ ಪೂಗೆ ತೊಂಡೇರು. ನೆಕ್ಸ್ಟ್ ಉಲಾಯಿ ಪೋನಾಗ ಡಿಫ್ರೆಂಟ್ ಮುಲ್ಪದ ಟೆಂಪಲ್ ಆವಡ್ ದೇವೇರ ಆವಡ್ ತೂವರೆ ಎಂಕ್ಲೆಗ್ ಒಂಜಿ ಡಿಫ್ರೆಂಟ್ ಅಂಚದು ತೂದು ಎಂಕಲ್ ದೇವೇರ್ನ ದರ್ಶನ ಮಲ್ತದ ಪಿದಾಯ್ ಬತ್ತ. बट्टा आडसत काडूचे पुरा बट्टान पुरा आडसत
ನೆಟ್ಟೆ ತೂವಲ್ಲಿ ಗಂಧ ಉಂದೇ ಗಂಧ ನೆಟ್ಟೆ ಅಕುಲೆ ಪಾಡ್ವೆರ್ ಪೂಜಾರಿನಕುಲು ಭಟ್ರನಕುಲು ಅಕುಲೆ ಪಾಡ್ವೆರ್ ಎಂಕ್ಲೆಗ್. ಸೊ ಅವೇನು ಪಾಡೊಂದು ಸೀದಾ ನೆಮ್ಮ ನೆಕ್ಸ್ಟ್ ಅಲ್ಪ ನೈಟ್ ಒಂಜಿ ಒನಸ್ಗ್ ಪೋದಿತ್ತ ಐತ ಕ್ಲಿಪ್ಪಿಂಗ್ಸ್ನು ಒಂಚಿ ನಿಕ್ಲೆಗ್ ನೆಟ್ ಆ್ಯಡ್ ಮಲ್ತಿತ್ತೆ. ಐಡ್ ಬುಕ್ಕ ನಮ್ಮ ಪೋಯಿನ ನೈಟ್ ಔಟ್ಡ್ ಅಪ್ಪ ಫೇಮಸ್ ಇತ್ತುನ ಅಲ್ಪ ಮಸ್ತ್ ಶೋಕ್ ಇತ್ತುನು ಸ್ಮೂತ್ ಆ್ಯಂಡ್ ತಿನ್ರಲ ಲಾಯ್ಕಿತ್ತುನು ಮುಲ್ಪ ಆಲ್ಮೋಸ್ಟ್ ಹೈಯೆಸ್ಟ್ ಜನದ ಜೀವನ ಪೋಪುನೆ ಈ ಬೇಲೆ ಹಿಡ್ದದು ಈ ಫುಡ್ ಕೋರ್ಟ್ ಮಲ್ಪನ ಹಿಡ್ದಾಕಲ ಜೀವನ ಮತ್ತು ನೆಟ್ಟೆ ನಡಪುನು ಮೂಲು ಅಪ್ಪ ಅಂಚನೆ ತಾಳಿಪಟ್ಟು ಒಂದು ಮಾತ ಫೇಮಸ್ ಅಂಚದ ಅಪ್ಪ ತಿನ್ನು ಅಪ್ಪ ಲಾಯ್ಕಿಪ್ಪುಂಡು ನೆಟ್ಟೆ ಬಂದು ನಮ್ಮ ನೈಟ್ ಅಪ್ಪ ತಿಂಡ. ಸೊ ಮಸ್ತ್ ಶೋಕಿತ್ತನು ಎಂಕಂದು ಮಸ್ತ್ ಇಷ್ಟ ಅಂಡು ಎಂಕುಲು ಇಲ್ಲಡ್ ಸಮೇತ ಮಲ್ತಂಡ ಆತು ಸಾಫ್ಟ್ ಆಪುಜಿ ಬಟ್ ಅಗಲ ಒಂಜಿ ಕೈ ರುಚಿ ಉಂಡತ ಅವು ಮಸ್ತ್ ಶೋಕಿಪ್ಪುಂಡು ಮುಟ್ಟಿ ಕೂಡಲೇ ಒಂಜಿ ಸಾಫ್ಟ್ ಬೆಚ್ಚ ಬೆಚ್ಚ ನೈಟ್ ಔಟ್ ತಿನ್ರೆಗ್ ಮಸ್ತ್ ಖುಷಿ ಆಪುಂಡು. ತಾಳಿಪಟ್ಟುಲಾತೆ ನಮ್ಮ ಆಲ್ರೆಡಿ ಅಪ್ಪ ಮತ್ತು ತಿಂದು ವನಸ್ಪರ ಮಲ್ತಿತ್ತ ಅಂಚಾದ ನಮಕ್ ಬಂಜಿ ಫುಲ್ ಅದಿತ್ತಂಡೆ ತಾಳಿಪಟ್ಟು ಇಲ್ಲಾಗ ರೂಮ್ ಪೋತು ತಿನ್ಕ ಪಂದ ಅಕ್ಕ ಪಾರ್ಸಲ್ ಮಲ್ಪೊಂದಿತ್ತೇರು. ನೆಕ್ಸ್ಟ್ ಕೊಲ್ಲಾಪುರದ ಲಕ್ಷ್ಮೀ ದೇವಿ ಅವ್ವೆ ನಿಕ್ಲೆಗ್ ದರ್ಶನ ತೂವರ ಸಿಕ್ಕುಜಿ ಅಂಚನೆ ವೀಡಿಯೋಲ ಮಲ್ಪರ ಸಿಕ್ಕುಜಿ ಪಂದಿಯಾನ ಅಲ್ಪನೆ ಒಂಜಿ ಸೈಡ್ ಇತ್ತಿನ ಶಾಪ್ಡ್ ದೇವೆರ್ನ ಒಂಜಿ ಫೋಟೋ ದೆತ್ತೆ. ಸೊ ನೆಕ್ಸ್ಟ್ ನಮ್ಮ ಅಲ್ಪ ಜ್ಯೋತಿಬಾ ಉಂದೆಟ್ ನಾಯಿಲು ಹೈಯೆಸ್ಟ್ ಅಂದೇನು ಪಂದಿತ್ತ ಅಂಚಾದ ಅಕ್ಕಲು ಏನಂಡಲ ಪಾಡ್ವೇರು ತಿನ್ರೆಗ್ ಅಂಚಾದ ಏನು ತಿನ್ರೆ ಏರ್ ಪಾಡ್ವೇರು ಪಂದ್ ಕಾಪುವೆರು. ಸೊ ಅಂಚಾದ ಎನ್ನ ಲೆಕ್ಕನೆ ಅಗ್ಲೆಗ್ಲ ನಾಯಿ ಪುಚ್ಚೆಲು ಪೂರ ಪಂಡ ಮಸ್ತ್ ಮೋಕೆ ಅಕ್ಕಗ್ಲಾರ್ನ ಹಸ್ಬೆಂಡ್ಗ್ಲ ಅಂಚ ಒಂಜಿ ಅಂಗಡಿ ಶಾಪ್ಡ್ ಗೆತೊನೊಂದು ನಾಯಿಗೆ ಪಾಡೊಂದು ಇತ್ತೇರು. ನೆಕ್ಸ್ಟ್ ನಮ್ಮ ಊರುಗ್ ಪಿದಾಡ್ನಿ ಅವೇ ದಿನ ನಮ್ಮ ದರ್ಶನ ಪುರ ಅದು ರಡ್ಡ್ ಟೆಂಪಲ್ಗೆ ಪೋದು. ನೆಕ್ಸ್ಟ್ ನಮ್ಮ ಪಿರ ಇಲ್ಲಾಗ ಬತ್ತೀನಿ ಅಂಚಾದ ಬರ್ನಾಗ ಬೆಳಗಾವಿಡ್ ಒಂಜಿ ಫೇಮಸ್ ಆಯಿನ ಅಂಚಿತ್ನ ಅನ್ನಪೂರ್ಣೇಶ್ವರಿ ಹೋಟೆಲ್ಡ್ ಮಸ್ತ್ ಫೇಮಸ್ ಇತ್ತಿನ ಒಂಜಿ ಹೋಟೆಲ್ ಅವು. ಅಂಚಾದ ಅಲ್ಪ ಬೇತೆ ಬೇತೆ ಈ ಎಣ್ಗಾಯಿ ಬೊಕ ರೊಟ್ಟಿ ಉಂದೇನು ಮತ್ತೆ ನನ್ನ ಲೈಫ್ಡ್ ಯಾನ್ ತಿಂದಿತ್ತಿಜಿ ಫಸ್ಟ್ ಟೈಮ್ ತಿನ್ಪುನೆ ಯಾನ್ ಕೇಂದಿತ್ತೆ ಎಣ್ಗಾಯಿ ಒಂದು ಪೂರ ಫೇಮಸ್ ಪಂದ್ ಅಂಚಾದ ಫಸ್ಟ್ ಅಲ್ಪ ಬೆರಿ ಬೆರಿ ಬರ್ಪುನು ತುದು ಎಂಕ್ ಫಸ್ಟ್ ಖುಷಿ ಅಂಡು ವಾವ್ ಏತು ಬಗೆ ಉಂಡತ ತಿನ್ರೆಗ್ ಬಂದು ಬೊಕ್ಕ ತಿಂದು ಸಾಕಂಡು ದಯಪಂಡ. ಫಸ್ಟ್ಗೆ ಬತ್ತಿನ ಕಾಯಿ ಹೋಳಿಗೆ ಐಡ್ ಬೊಕ್ಕ ಹೋಳಿಗೆ ಪ್ಲೇನ್ ಹೋಳಿಗೆ ಬತ್ತಂಡ ಐಡ್ ಬೊಕ್ಕ ಅಕ್ಕಿ ರೊಟ್ಟಿ ಬತ್ತಂಡ ಐಡ್ ಬೊಕ್ಕ ಚಪಾತಿ ಏತ್ತು ಬಗೆ ಪಂಡ ಆತು ಬಗೆ. ನೆಕ್ಸ್ಟ್ ಎಣ್ಗಾಯಿ ಪಲ್ಯ ಬೊಕ್ಕ ಒಂಜಿ ಕಡ್ಲೆ ಅವನ್ ಮತ್ತು ಪಾರ್ದೆ ಒಂಜಿ ಕಷಿ ಬೊಕ್ಕ ಸಲಾಡ್ ಬೊಕ್ಕೊಂಜಿ ನಾನು ಪುದರುಂಡು ಎಂಕ್ ಬರೊಂದಿಜ್ಜಿ. ನೆಕ್ಸ್ಟ್ ಪಲಾವು ಈತ್ ತಿನ್ನಗನೇ ಫುಲ್ ಅಂಡು ಬೊಕ್ಕ ಮೊಸರು ಐಡ್ ಬೊಕ್ಕ ಪಾಯಸ ರಡ್ಡ್ ನಮೂನೆದ ಮೂಜಿ ಬಗೆತ ಪಾಯಸ ನುಪ್ಪು ಕೂಡ ಇತ್ತಂಡು ಸಾರು ಕೂಡ ಇತ್ತಂಡು ಎಂಕ್ಲೆಗ್ ತಿಂದು ಸಾಕು ಬಿರಿದು ಪೋಂಡು. ನೆಕ್ಸ್ಟ್ ನಮ್ಮ ನುಪ್ಪುಲ ಸಾರ್ಲ ಗೆತೊಂದುನೆ ಇಜ್ಜಾಂಡು ಸೀದಾ ಬತ್ತೀನಿ ತಿನ್ರಾವಂದೆ. ಏರಂಡಲ ಬೆಳಗಾವಿ ಸೈಡ್ ಪೋವರ ಇತ್ತಂಡ ಅನ್ನಪೂರ್ಣೇಶ್ವರಿ ತಾಲಿ ರೆಸ್ಟೋರೆಂಟ್ ಬಂದು ಮಸ್ತ್ ಫೇಮಸ್ ಉಂಡು. ಒಂಜಿ ಒನಸ್ಗ್ 399 ಏತ ಉಂಡು ಸಮಥಿಂಗ್ ಮಸ್ತ್ ಬಗೆ ಉಪ್ಪೆರ್ ತಿಂದು ಸಾಕು ಬಿದ್ದು ಉಪ್ಪುಂಡು ಲಾಯ್ಕ್ ಇಪ್ಪುಂಡು ಪೋದು ವಾರ ವಿಸಿಟ್ ಮಲ್ಪಲೆ ಪ್ರಮೋಷನ್ ಅತ್ತ ಜಸ್ಟ್ ಲಾಯ್ಕ್ ಇತ್ತನ ಅಂಚದೆ ಅನ್ಪನೊಂದಿಪ್ಪುನ. ನೆಕ್ಸ್ಟ್ ಬೆಳಗಾವಿಡ್ ಮಿನಿ ವಿಧಾನಸೌಧ ಉಂಡು ಅವೆನ್ನಿಗಲ್ನೊಟ್ಟುಗು ಒಂಜಿ ಕಿನ್ನೆ ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮಲ್ದೆ ತೂಲೆ. ಸೊ ನೆಕ್ಸ್ಟ್ ನಮ ಪಿರ ಇಲ್ಲಾಗ ಪಿದಾಡಿಯ. ಸೊ ಫೈನಲಿ ಲಾಸ್ಟ್ ನಮ್ಮನ ಟ್ರಿಪ್ ಇತ್ತಿನಿ ಶಿರಾಲಿಗ್ ಒಂದು ಅಮ್ಮನಿಲ್ಲದ ದೇವಸ್ಥಾನಲ ಕುಲ ದೇವಸ್ಥಾನಲ ಉಂದೆ. ಸೊ ಎಂಕಲ್ನ ಟ್ರಿಪ್ ಸ್ಟಾರ್ಟ್ ಆಯ್ನದ್ದು ಪೋಯಿನ ದೇವಸ್ಥಾನಲ ಎಂಡ್ ಆಯ್ನಲ ಬತ್ತಿನ ದೇವಸ್ಥಾನಲ ಎಂಕ್ ಮಸ್ತ್ ಖುಷಿ ಕೊರುಂಡು. ಎಂಡ್ ಒಂಜಿ ಎಡ್ಡೆ ದೇವಸ್ಥಾನದ ಮೂಲಕ ಎಂಡ್ ಆಂಡಾತ ಪಂದ್ ಎಂಕ್ ಖುಷಿ ಆಂಡ್. ನೆಕ್ಸ್ಟ್ ಇಲ್ಲ ಬತ್ತೆ ಮಾಮಿಗೆ ಒಂಜಿ ಏನನ ಕನದಿತ್ತೆ ಸೊ ಅವೇನು ಕೊರಿಯೆ ಅರೆಗ್ ಮಸ್ತ್ ಖುಷಿ ಆಂಡ್. ಸೊ ಅಂಚಾದ ಈ ವ್ಲಾಗ್ ಎಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಇಷ್ಟ ಆತನ ಪಂದೇನೊಂದುಲ್ಲೆ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪುನ. ಮತ್ತು
ಮಾತ ಮದ ಪೊಡ್ಚಿ ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಮಾಮಿ ಕೊಂಚ ಸರ ಕನ್ನತೀನಿ ಇಂಚ ಉಂಡು ತುಕ ಇಷ್ಟ ಅಂಡ ಚೂಕುಂಡ మరి ఇంటిన పూర ఇష్ట భయంకర అవేనా చెక్ ఏనా సౌండ్ అవి ఆరిబడినవే అందరికి ఆరిబడి సన్నది కరెక్ట్ అవి ఉంది డీగే కరెక్ట్ అవి కొంచెం ಅವಂತರ ವಜ್ರದ ಬಡ್ಲ ಕತ್ತಿ ಅದಾ ಅದೇ ಹೋಸಡು ಹೋಸಡು ಓಡು ದುಡ್ಡಿಜಿನ ಮಲ್ಲಿಜಿನ ಹೋಸಡಿ ಪೊಡು